ಸೈಡ್ ಬೊಕ್ಕ ಎಮ್ಮೆ ದಕ್ಕಲ್ನ ಟ್ಯಾಬ್ ಉಂಡು ಮೋಡಲ್ ರೆಡ್ಮಿ ಪ್ಯಾಡ್ ಪ್ರೋ 5G ಸೆಟ್ ಸ್ವಲ್ಪ ವಿವೋ 40E ಉಂಡು ಅಂತ ಪ್ರೈಸ್ ಬರ್ತದೆ 29,000 ಬಟ್ ಒಂದು 8GB ಪ್ಲಸ್ 128GB ಬ್ಯಾಕ್ ನಾವೈನಿ ನಮ್ಮ ಕಿನ್ನಿಗೋಲ್ದ ವೈಭವ್ ನಮ್ಮ MI ಸ್ಟೋರ್ ತುಲ್ಲ ಸ್ವಲ್ಪ ಮಸ್ತ್ ಆಫರ್ ಉಂಟು ದೀಪಾವಳಿಗೆ ನಿಕ್ಲೆಗ್ ಲಕ್ಕಿ ಕೂಪನ್ ಉಂಟು ಬೈಕ್ ಬೊಕ್ಕ TV ಬ್ಲೂಟೂತ್ ಬೊಕ್ಕ ಬ್ಲೂಟೂತ್ ಸ್ಪೀಕರ್ ಮತ್ತು ಎಡೆಡ್ ಆಫರ್ ಉಂಟು ಸೊ ಅಲ್ಲಿ ನಮ್ಮ ಉಲಾಯ್ಪೈ ಸೊ ಆಯ್ಕೆ ತುಂಬ ಏರ್ ಮತ್ತು ನಮ್ಮ ಫಸ್ಟ್ ಟೈಮ್ ವ್ಲಾಗ್ಸ್ ತೋದನ್ನೆಲ್ಲಾರ ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ಬೋದು ಸೊ ಬಲೆ ನಮ್ಮ ವೈಭವ್ ಶಾಪ್ ಪೈ ಸ್ವಲ್ಪ iPhone 16 ಉಂಟು ಬೊಕ್ಕ 15 ಬೊಕ್ಕ ಸ್ಟಾಕ್ಸ್ ಮೊಬೈಲ್ಸ್ ವಿವೋ ರೆಡ್ಮಿ ಉಂಟು ಏ ಮಾಡೆಲ್ ರೆಡ್ಮಿದ ಟ್ಯಾಬ್ ಉಂಟು 5G ರೆಡ್ಮಿ 13 ನೋಟ್ ಸ್ವಲ್ಪ ವಿವೋ 40E ಉಂಟು ಅಂತ ಪ್ರೈಸ್ ಬರ್ತದೆ 29,000 ಬಟ್ ಒಂದು 8GB ಪ್ಲಸ್ 128GB ಹೊಸ ಮಾಡೆಲ್ ಸೈಡ್ ಬೊಕ್ಕ ಇದು ಕಮ್ಮಿದ ಸೆಟ್ ಉಂಟು ಸ್ವಲ್ಪ ವಿವೋ 58 ಒಂದು 8GB ರ್ಯಾಮು 128GB ಎತ್ತ ಪ್ರೈಸ್ 18,500 ಒಂದು ಸೆಟ್ ಸೈಡ್ ಬೊಕ್ಕ ನಮ್ಮಡ ವಿವೋ T3X ಉಂಟು ಎತ್ತ 4GB ಪ್ಲಸ್ 128GB ಒಂದು 13,500 ಇತ್ತು ಎತ್ತ ಬ್ಯಾಟ್ರಿ 6000 mAh ಉಂಟು ಸೈಡ್ ಬೊಕ್ಕ ರಿಯಲ್ಮಿದ ಉಂಟು C63 5G ಸೆಟ್ ಒಂದು 4GB ಪ್ಲಸ್ 128GB ಸೈಡ್ ಬೊಕ್ಕ MI ದಕ್ಕಲ್ನ ಟ್ಯಾಬ್ ಉಂಟು ಮೋಡಲ್ ರೆಡ್ಮಿ ಪ್ಯಾಡ್ ಪ್ರೋ 5G ಸೆಟ್ 10,000 mAh ಬ್ಯಾಟ್ರಿ ತೋಲಿ ಟ್ಯಾಬ್ ಐದಂತ ಕಿನ್ನೆ ಕೂಡ ಒಂದು 4G ಸೆಟ್ ಅಟ್ಲ 6,550 mAh ಬ್ಯಾಟ್ರಿ ತೋಲಿ ಸೈಡ್ ಬೊಕ್ಕ xiaomi ದ ಸೈಡ್ ಬೊಕ್ಕ MI ದಕ್ಕಲ ನೋಟ್ 13 Pro ಉಂಟು 5G ಸೆಟ್ ಇತ್ಲ 200MP ಕ್ಯಾಮರಾ ಬೊಕ್ಕ ಸ್ಪೀಡ್ 67 ವ್ಯಾಟ್ ಚಾರ್ಜಿಂಗ್ ಸ್ಪೀಡ್ ಉಂಟು 5,100 mAh ಬ್ಯಾಟ್ರಿ ಉಂಟು ಒಂದು ಶಾಪ್ ನಮ್ಮ ಕಿನ್ನಿಗೋಲಿಂದ ಮಾರ್ಕೆಟ್ ಸ್ವಲ್ಪ ಉಂಟು ಹೊತ್ತುಗೋಲಿ ಸ್ವಲ್ಪ ಒಂದು ಮಾರ್ಕೆಟ್ ಎದುರು ಸೈಡ್ ಏನು ಸ್ವಲ್ಪ ಮೊಬೈಲ್ ಬರುತ್ತೆ ಯಾರು ಸೊ ಏನಾದ್ರು ವಿಸಿಟ್ ಮಾಡ್ಬೋದು ಶಾಪು ಆಫರ್ ಮಾಡ್ಬೋದು
ಎಲ್ಲೆರಡು ಆಫರ್ ಸ್ಟಾರ್ಟ್ ಆಗುತ್ತೆ ಸೊ ಆಯ್ನದು ಶಾಪ್ ವಿಸಿಟ್ ಮಾಡ್ತದ್ದು ತೋಲೆ ನಿಕ್ಲಾಗ ಓ ಸಟ್ ಬೋರ್ಡ್ ಬಂದು ಸೊ ಈಗಲಾಗ ಡ್ಯಾನ್ ಮಾಡ್ತಾರೆ ನಿಕ್ಲಿಗೆ ಇಷ್ಟ ಆದಿತ್ತು ನನ್ನ ಸೊ ಆಯ್ನ ಶೇರ್ ಮಾಡ್ತಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ತಲೆ ಟೇಕ್ ಕೇರ್ ಬೈ ಬೈ ಸಿ